Hi ನಮಸ್ತೆ, welcome back my YouTube channel. ಮಾತೆ ಎಂಚಲ್ಲರ್ ನಿಕುಲು ಮಾತೆರ್ಲ ಹುಷಾರುಲ್ಲರ್ ಏನೊಂದುಲ್ಲೆ. ಇನಿ ಯಾನ್ ಸ್ಪೆಷಲ್ ಅದು ಅವತ್ತಂದೆ ಸುಮಾರು ಸಮಯ ಹಿಡ್ದು ದುಂಬು ಒಂಜಿ ಸಬ್ಸ್ಕ್ರೈಬರ್ ಪೂಂಬೆ ಗೊತ್ತುಂಡತೆ, ಬಾರದ ಪೂ ಬರ್ಪುಂಡತೆ ಪೂಂಬೆ, ಬಾಲೆ ಹೂವಿನ ಹೂವು, ಬಾಲೆ ಹೂವು ಐಟ್ ಇನಿ ಯಾನೊಂಜಿ ಚಟ್ನಿ ಮಲ್ಪೊಡುಂದುಲ್ಲೆ. ಮಸ್ತ್ ಸಮಯ ಉಂಡಾರ್ ಮಾತ್ರ ಕೇಂದ್ ಪ್ಲೀಸ್ ಚೂರು ಲೇಟ್ ಆಂಡ್ ಎಂಕ್ ಈ ರೆಸಿಪಿ ಮಲ್ಪರೆ. ಇನಿ ಯಾನ್ ಬಾರೆದ ಪೂಂಬೆ, ಆರು ಕನ್ನಡದಾರ್ ಉಂದೆನ್ವೆ ಎಂಕ್ ಅಂಚ ಯಾನ್ ಕನ್ನಡೊಟ್ಲ ಪನ್ಪೆ ತುಳುಟ್ಲ ಪನ್ಪೆ, ಎಂಕ್ ಸರಿಯಾದ ನೆನೆಪುಜ್ಜಿ ಆ ಸಬ್ಸ್ಕ್ರೈಬರ್ ಕನ್ನಡದಾರ ತುಳುತಾರ ಅಂದ್. ಮಲ್ಲೆಜ್ಜಿ, ಯಾನ್ ತುಳುಟ್ಲ ಪನ್ಪೆ ಕನ್ನಡೊಟ್ಲ ಪನ್ಪೆ, ಪ್ಲೀಸ್ ಒಂಚೂರು ಅಡ್ಜಸ್ಟ್ ಮಲ್ತೊಂದು ಬೋಲೆ, ದಾಯೆಪಂಡ ಒಂಚೂರು ನೆನಪು ಶಕ್ತಿ ಕಮ್ಮಿ ಆಗ್ತದೆ ಅಂಚ. ಓಕೆ, ಬಾಳೆ ಹೂವಿನ ನಾನಿವತ್ತು ಚಟ್ನಿ ಮಾಡ್ತಾ ಇದ್ದೀನಿ. ನಿಮ್ಮ ರಿಕ್ವೆಸ್ಟಿನ ಮೇರೆಗೆ ನಾನು ಸ್ವಲ್ಪ ಲೇಟಾಗಿ ಈ ರೆಸಿಪಿನ ಮಾಡ್ತಾ ಇದ್ದೀನಿ. ಪ್ಲೀಸ್ ಬನ್ನಿ, ನಾವು ಸ್ಟಾರ್ಟ್ ಮಾಡೋಣ. ಓಕೆ, ಬಾರೆದ ಪುತ್ತ ಚಟ್ನಿ ಮಲ್ಪುಗ ಪುಯ್ ಪುಯ್. ಪೂಂಬೆದ ಬಾರೆದ ಪೂಂಬೆಗ್ ಯಾನಿ ಮೂಲು 4 ಬ್ಯಾಡಗೆ ಮೆಣಸು ತೊಂದೆ, ಬೊಕ್ಕ ಒಂಜಿ ಚೂರು ಗ್ಯಾಸ್ಟಿಕ್ ಆಪುಂಡ ಒಂಜಿ ಚೂರು ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಜೀರಿಗೆ ಸಾರಿ ದಾಸಿಮೆ ತೊಂದೆ, ಒಂಜಿ ರುಚಿಗೆ ತಕ್ಕ ಉಪ್ಪು, ಒಂಜಿ 3 ಎಸಲು ಬೆಳ್ಳುಳ್ಳಿ, ಒಂಜಿ 1/4 ಟೇಬಲ್ ಸ್ಪೂನು ಮಂಜಲ್ ಪೊಡಿ, ಬೊಕ್ಕ ಒಂಚೂರು ರುಚಿಗೆ ತಕ್ಕ ಬೆಲ್ಲ. ನಿಕ್ಲೆ ಆಪ್ಷನ್ಗೆ ಪಾಡುಂಡ ಪಾಡೊಲಿ, ಇಂಜಿನ ಸ್ಕಿಪ್ ಮಲ್ಪುಲೆ. ಬೊಕ್ಕ ಯಾನ್ ಅರ್ಧ ತಾರೈದೆ ತೊಂದೆ, ನನ್ನ ಪೆರೆವಡು ಒಂಜಿ ಚೂರುಂಡು ಅರ್ಧ ತಾರೈ, ಬೊಕ್ಕ ಒಂಚೂರು ಬೇವು ಸೊಪ್ಪು. ನೆಕ್ ಒಗ್ಗರಣೆಗೆ ಯಾನ್ ಬೇವು ಸೊಪ್ಪು ಬೊಕ್ಕ ಬೆಳ್ಳುಳ್ಳಿ ಯಾನ್ ಉಪಯೋಗ ಉಪಯೋಗ ಮಲ್ಪುನಂಚಿನ ಈ ನಂದಿನಿ ತುಪ್ಪನ ಯಾನ್ ನೆಟ್ ಒಗ್ಗರಣೆಗೆ ಯೂಸ್ ಮಲ್ತೊಂದುಲ್ಲೆ. ನಂದಿನಿ ತುಪ್ಪ ಮಸ್ತ್ ಎಡ್ಡೆ ತುಪ್ಪ, ನಮ್ಮ ಆರೋಗ್ಯನ ಕಾಪಾಡಿನಂಚಿನ ತುಪ್ಪ. ಮುಳ್ಳು ತೂಲೆ ಮಾರ್ಕುಂಡು, ಬೊಕ್ಕಂದು ಈ ಮಾರ್ಕ್ ಇತ್ತಿನ ತುಪ್ಪದೇ ತೊಲ್ಲೆ ಆಲ್ಮೋಸ್ಟ್ ಉಪ್ಪುಂಡು ಈ ಮಾರ್ಕ್. ಓಕೆ, ಒಂದು ಒಗ್ಗರಣೆಗೆ ಯಾನ್ ಯೂಸ್ ಮಲ್ತೊಂದುಲ್ಲೆ. ನಂದಿನಿ ತುಪ್ಪಡು ಒಗ್ಗರಣೆ ಕೊಡ್ದು ಚಟ್ನಿ ಮಲ್ತಿನ ಹಾ ಸೂಪರ್ ಉಪ್ಪುಂಡು. ಓಕೆ, ಪೋಯಿ ನಮ್ಮ ಸ್ಟಾರ್ಟ್ ಮಲ್ಪುಗ. ಬೊಕ್ಕ ಬಾರದ ಪೂ ತೂಕ ನಮ್ಮ ಫಸ್ಟ್ ಇತ್ತೆ ತೂಲೆ ಒಂದು ಬಾರದ ಪೂ ಪೂಂಬೆ ಉಂದೇನು ನೆ ಉಂದೇನು ಒಂಜೊಂಜೆನೆ ಓಪನ್ ಮಲ್ಪೊಡು. ಓಪನ್ ಮಲ್ತದ ನೆತ್ತ ನಾರ್ ದೆಪ್ಪರೆ ಉಂಡುಗೆ. ಓಕೆ, ನಾರ್ ದೆಪ್ಪುಗ. ಓಕೆ, ನೆತ್ತ ನಾರ್ ದೆಪ್ಪುಗ ನಮ್ಮ ಇಂಚ ಕಟ್ಟು ಮಲ್ಪೊಡು. ಉಂದು ಬೊರ್ಚಿ ನಮಕ್ ಉಂದು ಮಾತ್ರ ಬೋಡು. ಇಂಚೆನೆ ಮಾತ ಏನ್ ದೆತ್ತದು ಬರ್ಪೆ. ತೂಲೆ ನೆತ್ತ ಉಲಾಯಿ ಮಸ್ತ್ ಲತ್ತ ಲತ್ತುಂಡು, ತುಯರನೆ ಈತು ಶೋಕುಂಡು. ಒಂದು ಪೂರ ಬೊರ್ಚಿ, ಒಂದು ಪೂರ ದಕ್ಕಗ ಈಜಿನ ಕಲ್ಲರ್ ಅವು ಚೇಂಜ್ ಆಪುಂಡು, ಐಕೋಸ್ಕರ ನಮಕ್ ಒಂದು ಮಾತ್ರ ಬೋಡು. ಒಂದು ಬೊರ್ಚಿ, ಒಂದು ಪೂ ಪೂರ ಜಪ್ಪೊಡು, ಅವೇ ಪೂ ಪೂರ ಬೊರ್ಚಿ ಪಾಡುನ, ಒಂದು ಪೂರ ಪೆಜ್ಜೋಡು, ನಮಕ್ ಒಂದು ಮಾತ್ರ ಬೋಡು. ಬೊಕ್ಕ ಒಂಜಿ ನೆತ್ತ ಒಂದು ಉಂಡತೆ ಒಂದು ನಾರ್ ದೆಪ್ಪೊಡು, ನೆತ್ತ ಪಿರವಡು ನಾರ್ ಉಪ್ಪುಂಡುಗೆ. ಒಂದೇ ಒಂತೆ ಬುಲೆ ದಿನ ಅಂಡ ಇಂಚ ನಾರ್ ದಿಕ್ಕುಂಡು, ಇಂಚ ಒಯ್ಪೊಡು. ಒಯ್ತದು ಕತ್ತೆರ್ದು ಬೊಕ್ಕ ಕಡ್ಯಾರೆ ಪಾಡುನು, ಇಂಚ ದೆಪ್ಪೊಡು ಇಂಚ ಪಿರವದ ನಾರನ್ನು. ಮತ್ತೆ ಬುಲೇದು ದೆಟ್ಟು ಇಂಚ ನಾರು ತಿಕ್ಕುಂಡು, ಅವೇ ಇಂಚ ಒಯ್ತು ನಾಡು ಬರ್ಪುಂಡು. ಇಂಚ ಒಯ್ಪೊಡು, ಕೈಟ್ ಒಂತೆ ಉಗುರ್ಲ ಬೋಡು ಒಯ್ಪರೆ. ಬೊಕ್ಕ ಇಂಚ ಲತ್ತದೆಟ್ಟು ಪೂರ ಉಪ್ಪುಜಿ, ಲತ್ತದೆಟ್ಟು ಇಂಚ ಒಯ್ತುಂಡಲ್ಲ ಬರ್ಪುಜಿ, ಲತ್ತದ ಒಯ್ಪೊಡು ಉಂದಿಜ್ಜಿ, ಇಂಚ ಕಟ್ಟು ಮಲ್ತುನ್ನಾಡು. ಕೆಲವು ದೆಟ್ಟು ತಿಕ್ಕುಂಡು ಲತ್ತದ ಒಂದೊಂತ ಬುಲೆದುಂಡು, ಇಂಚ ಒಯ್ತುನ್ನಾಂಡು. ಬತ್ತಿನೇನು ಒಯ್ಪುಲೆ, ಬತ್ತು ಜಿರ ಮಲ್ಲಜಿ ಅಗ್ಗಿನ ತಿಕ್ಕುಂಡು ಮಲ್ಲ ದಾಲ ಆಪುಜಿ. ಓಕೆ, ಒಂಜಿ ಬೋಡು. ಓಕೆ, ನೆತ್ತ ನಾರ್ ಒಯ್ಪುಲೆ, ತೀರ್ನ ನಿಕ್ಲೆಗ್ ನಾರ್ ಒಯ್ಪುಲೆ, ಬಾರಿ ಎಡ್ಡೆ ನಾರ್ ಒಯ್ಪುಲೆ. ಬತ್ತಿನೇನು ಒಯ್ಪುಲೆ ಇಂಚಿ ಬತ್ತು ಜಿಡ ಮಲ್ಲಜಿ, ಒಂದು ಪೂರ ಲತ್ತವೆ. ಓಕೆ, ನೆತ್ತ ಮಲ್ಲಜ್ಜಿ. ಓಕೆ, ನೇನು ಸಣ್ಣ ಕತ್ತೆ. ಓಕೆ, ಅನಿತ್ತೆ ಒಂದೇನು ಲುಂಬುದು ಕಂತೆ ಓಪನ್ ಮಲ್ತದು ಒಂದು ಇಂಚ ಉಂಡು. ನೇನು ಸಣ್ಣ ಕತ್ತೆರ್ಗ ಇಂಚ ಕಟ್ಟು ಮಲ್ಪುಗ. ಇಂಜಿಂಡ ಅವು ಕಡೆನ ಒಂಚೂರು ಉಂದ ಮಿಕ್ಸಿಡಂಡ ಉಂದಾಪುಂಡು. ಒಂದು ಬೊರ್ಚಿ ಒಂಚೂರು ಸಣ್ಣ ಕಟ್ಟು ಕಟ್ಟು ಮಲ್ಪುಗ ಅವೇ. ಉಂದು ಲತ್ತ್ ಲತ್ತುಂಡು. ಒಂದು ನಿಕ್ಲೆಗ್ ನೆತ್ತ ಒಂದು ಸಾಮಾನು ಉಂಡತೆ ಚಟ್ನಿಗೆ ಪಾಡ್ನ ಸಾಮಾನನ್ನು ಪೂರ ನಿಗುಲು ಎಣ್ಣೆಡು ಫ್ರೈ ಮಲ್ತುದುಲ ಪಾಡೊಲಿ. ಇತ್ತಿನ ಪಜ್ಜಿಯ ಪಾಡುಂಡ ಟೇಸ್ಟ್ ಶೋಕ್ ಉಪ್ಪುಂಡು. ಬೊಕ್ಕ ಒಗ್ಗರಣೆ ಕೊರ್ಲಿ ಆತೆ ಅವೇ. ಓಕೆ ಓಕೆ ಇತ್ತೆ ಕಟ್ ಮಲ್ತಿನ ಪೂಂಬೆನು ಒಂಚೂರು ಚೂರು ಉಪ್ಪು ಚೂರು ಮಂಜಲ್ ಪೊಡಿ ಪಾಡ್ದು ಚೂರು ತಾರದೆಣ್ಣೆ ಒಂಜಿ ಅರ್ಧ ಟೇಬಲ್ ಸ್ಪೂನು ತಾರದೆಣ್ಣೆ ಪಾಡ್ದು ಒಂಚೂರು ಸೆಕೆ ಬರ್ಪಾಗ ದಾಯೆಪಂಡ ಐತ ಕಣ್ಣೇರು ಪೂರ ಪೋಡು ಐಕ್ ಐಟ್ ಒಂಥರ ಗಮ್ಮುಲಕ ಒಂಥರ ಅಂಟುಲಕ ಕಣ್ಣೇರು ಬರ್ಪುಂಡು ಪೂಂಬೆಡು. ಅಂಚ ಒಂಚೂರು ಕಟ್ ಮಲ್ತದು ಒಂಚೂರು ಸೆಕೆ ಬರ್ಪಾಗ. ಓಕೆ ಸೆಕೆ ಬರ್ಪದು ಚಟ್ನಿ ಮಲ್ಪುಗ. ಓಕೆ ನಮ್ಮ ಕಲ್ಲುಗು ಕಡಾರ ಪಾಡ್ಗ. ದಾಸೆಮಿ ಕರಿಬೇವು ಸೊಪ್ಪು. ಓಕೆ ಇತ್ತೆ ನಮ್ಮ ಚಟ್ನಿಗೆ ಆ್ಯಡ್ ಮಲ್ಪುಗ. ಚಟ್ನಿ ಕಡೆದು ದೆತ್ತೆ ಅನ್ನದೆ ಒಂತೆ ದಪ್ಪನೆ ದೆಪ್ಪೊಡು. ಮಿಕ್ಸ್ ಮಲ್ಪುಗ. ಜಾಸ್ತಿ ತುಪ್ಪೊಡೆ ಒಗ್ಗರಣೆ ಕೊರೊಡು ಜಿನ್ನ ನಿಕ್ಲೆಗ್ ಟೇಸ್ಟ್ ಬರ್ಪುಜಿ ಎಣ್ಣೆಡು ಪೂರ ಮಲ್ತುಂಡ. ತುಪ್ಪದ ಘಮ ತುಪ್ಪದ ಟೇಸ್ಟ್ ಸೂಪರ್ ಆದ್ ಬರ್ಪುಂಡು ಚಟ್ನಿ. ಬಾರೆದ ಪೂಂಬೆದ ಚಟ್ನಿ ರೆಡಿ ಆಂಡ್ ಬಲೆ. ನಿಕ್ಲೆಗ್ ಪೂರ ಪೂರೆರೆಗ್ಲ ಒಂಜಿ ಕ್ಯೂರಿಯಾಸಿಟಿ ಇಪ್ಪು ಮೊಲೆಂಚ ವೀಡಿಯೋ ಶೂಟ್ ಮಲ್ಪುವಲ್ ಯಾನ್ ಬರ್ಪಿನ ಬಂಗ ಎಂಕೆ ಗೊತ್ತು ತೂಲೆ ಯಾ ಒಂಜೊಂಜಿ ವೀಡಿಯೋ ಶೂಟ್ ಮಲ್ಪೊಡಂಡ ಒಂದು ಎಂಕಲ್ನ ಪರಾತಿ ಇಲ್ಲು ದುಮ್ಮುದ ಇಲ್ಲು 40 ವರ್ಷ ಆಂಡ್ ಅಂಚ ನೆಟ್ ಕ್ಲಿಯರಿಟಿ ಕ್ಲಾರಿಟಿ ಇಜ್ಜಿ ಕರೆಕ್ಟ್ ಅದು ಲೈಟ್ಸ್ ಆಡ್ ಅತಿ ಏನಡ ದಾಲ ರಿಂಗ್ ಲೈಟ್ ಪೂರ ದಾಲ ಇಜ್ಜಿ ಖಾಲಿ ಯಾನ್ ನಾರ್ಮಲ್ ಈ ಬಲ್ಬುಡು ಮಾತ್ರ ಯಾನ್ ಉಂದು ಮಲ್ಪುನು ತೂಲೆ ಯಾನ್ ಇಂಚ ಕೈಟ್ ಬಲ್ಬ್ ಪತ್ತದ ಯಾನ್ ಶೂಟ್ ಮಲ್ಪುನು. ನಿಕುಲು ನಂಬುವರ ಬುಡ್ಪರ ಗೊತ್ತುಜ್ಜಿ ನೆನ್ ತೂದು ನಿಕುಲು ಸಪೋರ್ಟ್ ಮಲ್ಪುಲೆ ಪ್ಲೀಸ್. ಯಾನ್ ಒಂಜಿ ಏತ್ ಬಂಗ ಬರ್ಪೆ ಅಂದ್ ಫ್ಯಾಮಿಲಿ ಫ್ಯಾಮಿಲಿ ಸಪೋರ್ಟ್ಲ ಇಜ್ಜಿ ಏರ್ಲ ಇಜ್ಜಾಂದಿನಪಗನೇ ಯಾನ್ ಈ ವಿಡಿಯೋ ಶೂಟ್ ಪೂರ ಮಲ್ಪುನು. ಪ್ಲೀಸ್ ಈ ರೆಸಿಪಿ ನಿಕುಲ್ಲ ಟ್ರೈ ಮಲ್ಪುಲೆ ಇಂದು ಯಾನ್ ನಿಕಲ್ಡ ರಿಕ್ವೆಸ್ಟ್ ಮಲ್ತುದು ಕೇನೊಂದುಲ್ಲೆ. ಭಾರಿ ಶೋಕ್ ಆಪುಂಡು ಚಟ್ನಿ ಟ್ರೈ ಮಲ್ಪುಲೆ. ನಮಕ್ ಇನಿ ನಮ್ಮ ಕುಡ್ಲದಕ್ಲೆಗ್ ಇನಿ ಇನಿ ಎಲ್ಲೆ ಪೂರ ನಮ್ಮ ನಾನ್ ವೆಜ್ ತಿನ್ಪುಜ ಅಂಚ ತೂಲೆ ಇನಿತ ಚಟ್ನಿದ ರೆಸಿಪಿ ಯಾನ್ ಈ ನಮೂನೆ ಟ್ರೈ ಮಲ್ತುದಿನಿ ಎಂಚ ಬಲೆ ನಮ ಇತ್ತೆ ಚಟ್ನಿ ಟೇಸ್ಟ್ ಮಲ್ಪುಗ. ಓಕೆ ಒಂದು ವನಸ್ ಗೆಡ್ಡೆ ಆಪುಂಡು ನುಪ್ಪುಗು ಪೂರ ಚಪಾತಿಗ್ ನುಪ್ಪುಗು ಪೂರಿಗ್ ಪೂರ ಎಡ್ಡೆ ಆಪುಂಡು. ಬೊಕ್ಕ ನಿಕುಲು ಈ ವಾಂಗಿಬಾತ್ ಬೊಕ್ಕ ಚಿತ್ರಾನ್ನ ಈ ನಾರ್ಮಲ್ ರೈಸ್ ಪೂರ ಮಲ್ಪುವರತೆ ಲೆಮನ್ ರೈಸ್ ಪೂರ ಐಕ್ ಪೂರ ಭಾರಿ super banana flower chutney super ಉಂಡು. ಬೊಕ್ಕ ನಿಕುಲು ಟ್ರೈ ಮಲ್ಪುಲೆ ಪೂಂಬೆದ ಚಟ್ನಿ. ಓಕೆ ನಮ್ಮ ಕುಡ್ಲಾಡ್ ಉಂದೆಕ್ ಪೂಂಬೆದ ಚಟ್ನಿ ಪನ್ಪಿನಿ. ಪೂಂಬೆ ಉಂದು ಪೂಂಬೆ ಬಾರೆದ ಪೂಂಬೆ ಉಂದು. ಓಕೆ ಸೂಪರ್. ನಿಕುಲು ಉರ್ದು ಸಲಾಯ ಪಾಡ್ದು ಒಗ್ಗರಣೆ ಕೊರ್ಲೆ ಯಾನ್ ಉರ್ದು ಸಲಾಯ ಪಾಡ್ದುಜಿ ಅವು ತಿನ್ನಾಗ ನಮಕ್ ಕಟುಂ ಕುಟುಂ ಕಟುಂ ಕುಟುಂ ತಿಕ್ಕುಂಡು. Okay try this one. ಇತ್ತೆ ಯಾನ್ ಒಂಜಿ ಕಷಾಯ ಮಲ್ತೊಂದುಲ್ಲೆ ಇಂದೆ ಉಂದು ಉಂದು ಸೊಪ್ಪುದ ನಿಕಲೆಗ್ ಗುರ್ತೊಂಡೆ ಉಂದು ಪೊನ್ನಂಗಲಿ ಸೊಪ್ಪು ಪನ್ಪೆರ್ ತುಳುಟ್ಟು ಬೊಕ್ಕ ಕನ್ನಡೊಡು ಪೂರ ನೆತ್ತ ಪುದರ್ ಗೊತ್ತುಜಿ. ಇಂದು ಜಾಸ್ತಿ ಈ ಕಂಡ ಸೈಡ್ ಬೊಕ್ಕ ಸುದೆತ್ತ ಸೈಡ್ ನೀರು ಇಪ್ಪುನ ಸೈಡ್ ಪೂರ ಜಾಸ್ತಿ ಇಪ್ಪುಂಡು. ಉಂದೆಕ್ ಮಸ್ತ್ ಸಮಯದ ಬೊಕ್ಕ ತಿಕ್ಕಿನಿ. ಉಂದು ನಮಕ್ ದಾದೆಕ್ ಉಪಯೋಗ ಪಂಡುಂಡ ಈ ಪೀರಿಯಡ್ ಹೆಚ್ಚು ಕಮ್ಮಿ ಆಪುಂಡು. ಕೆಲವರೆಗ್ ಒಲ್ಲ ದೇವಸ್ಥಾನ ಪೋಯೆರೆ ಆಪುಂಡು ಅತ್ತ್ ದಾಲ ಮಿನಿ ಇಲ್ಲಡ್ ಫಂಕ್ಷನ್ ಉಪ್ಪುಂಡು ಆ ಟೈಮ್ ನಿಕುಲು ಈ ಪೊನ್ನಂಗಲಿ ಸೊಪ್ಪು ನೀರ್ದ ನೀರು ಉಪ್ಪುನ ಜಾಗಡ್ ಪೂರ ಜಾಸ್ತಿ ಇಪ್ಪುಂಡು. ಪ್ರಾಯದ ಕಳ್ಳ ಕೇಂದು ತೂಲೆ ಉಂದು ಡೇಟ್ ನಮಕ್ ಬೇಗ ಆವೊಡುಂದಾಂಡ ನೆತ್ತ ಕೈಟೆ ಪೊಜೆಂಕದ ಕಷಾಯ ಮಲ್ಪುನು ಚೂರು ಜೀರಿಗೆ ಬಾರ್ದು. ಓಕೆ, ಒಂದು ಎಂಚ ಮಲ್ಪುನು ತೂಕ. ಒಂದು ಸೊಪ್ಪುನು ದಾಲಜ್ಜಿ, ಈ ಸೊಪ್ಪುನು ಪೂರ ಇಂಚ ದೆಪ್ಪುಲೆ, ಇಂಚ ದೆಪ್ಪುಲೆ, ಶೋಕುಡು ದೆಕ್ಕದು ಕನ್ನೋಡು ಮಾತ್ರ. ಮಾತ ಸೊಪ್ಪುನು ಇಂಚ ದೆತ್ತದು ಮಾತ್ರ ಲತ್ತು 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 ಸೊಪ್ಪು ತಿಕ್ಕಿಂಡ ಎಡ್ಡೆ. ಉಂದು ಉಂದು ನಮಕ್ಕುಂಡತೆ ಡೇಟ್ ಆನಾಗ ನಮಕ್ ಮಸ್ತ್ ಬಂಜಿ ಬಂಜಿ ಬೇನೆ ಪೂರ ಉಪ್ಪುಂಡು. ಕೆಲವರಿಗೆ ಸೊಂಟ ಬೇನೆ, ಮಸ್ತ್ ಬ್ಲೀಡಿಂಗ್ ಪೂರ ಆದುಪ್ಪುಂಡು. ಆ ಬ್ಲೀಡಿಂಗ್ ಟೈಮ್ ನಮ್ಮ ಉಂಡತೆ ಇಂಚಿನ ಸೊಪ್ಪುನು ಕಂತದು ನೆತ್ತ ಕಷಾಯ ಮಲ್ತದ್ದು. ನಮ್ಮ ಜೀರಿಗೆ ಇಜಿನ ಬೊಂಡ ಉಂಡತೆ, ಬೊಂಡ ಕೊಕೊನೆಟ್ ಐಕ್ಲ ಉಂದೆತ ಕಷಾಯ ಮಿಕ್ಸ್ ಮಲ್ತದ್ದು ಪರವಾಗಿ ಮಸ್ತ್ ಸಂಪುಂದು, ಮಸ್ತುಂದು ತಂಪುದ ತಂಪುದ ವಸ್ತು. ಓಕೆ, ಇತ್ತ ನಮ್ಮ ಒಂತ ಜೀರಿಗೆ ಪಾಡ್ದನೆ ಕೊಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಜೀರಿಗೆನು ಪಾಡ್ದು ಬೆಚ್ಚ ನೀರು ಇಡ್ಲಾಪುಂಡು, ಚೌಲಿ ನೀರು ಇಡ್ಲಾಪುಂಡು, ಅವು ನೀರು ಇಡ್ಲಾಪುಂಡು, ನಿಕಲ್ನ ಚೂಸ್ ಚಾಯ್ಸ್ ಅವು. ಓಕೆ, ಮೂಲೆ ರಡ್ಡ್ ಗ್ಲಾಸ್ ದಾತ್ ನೀರು ದೆತೊಂದೆ, ಬೆಚ್ಚ ನೀರು ದೆತೊಂದೆ, ಚೌಲಿ ಆತಿನ ನೀರು. ಇತ್ತೆ ಈ ಸೊಪ್ಪು ನೆಕ್ ಪಾಡ್ಗ ಅಂದೆ ಸೋಕುಡು ದೆಕ್ಕೊಡವೆ ಒಂಥರ ಆಯ್ತಾ. ಉಂದೆಟು ಪೂರ ದಂಟುಡು ಪೂರ ಒಂಥರ ಕಪ್ಪು ಕಪ್ಪುಲ ಕಪ್ಪುಂಡು. ಶೋಕುಡು ದೆಕ್ಕೊಡು ಅವು ಪಾಮಜಿ ಬತ್ತು ದುಪ್ಪುಂಡು ಪಂಡ ನೀರ್ದ ಒಂದೆಟು ಉಪ್ಪುಂಡು ಅದೇ ಜಾಸ್ತಿ ಉಂಡು. ಅಂಚ ಪೊನ್ನಂಗಲ್ಲಿ ತಪ್ಪು ಪನ್ಪಿನ. ಓಕೆ, ಇತ್ತೆ ನೆಕ್ ಒಂಜಿ ಅರ್ಧ ಟೇಬಲ್ ಸ್ಪೂನು ಜೀರಿಗೆ ಪಾಡ್ಗ, ಪಜ್ಜಿ ಜೀರಿಗೆ. ಒಂದು ಡೇಟ್ ಅನಗ ಬಂಜಿ ಬೇನೆ ಪೂರ ಆಪುಂಡತ್ತೆ, ಅಕಲೆಗ್ ಬಾರಿ ಎಡ್ಡೆ. ಉಂದು ಒಂದು ಪರ್ದ್ ತೂಲೆ, ನಿಕುಲು ಟ್ರೈ ಮಲ್ಪುಲೆ. ಮಂತ್ಲಿ ಮಂತ್ಲಿ ಪೀರಿಯಡ್ ಬನ್ನಗ ನಿಕ್ಲೆ ಬಂಜಿ ಬೇನೆ, ಕೈಕಾರ್ ಸಿಡಿಪುನು, ಸೊಂಟೋರ್ ತಿರ್ತು ಬಲಜಂದ್ಲೆಕ ಆಪುನಿ, ನಮಕ್ ಮಸ್ತ್ ಸುಸ್ತಾದುಪ್ಪುಂಡು. ಇಂಚಿನಕ್ಲೆ ಪೂರ ಮಸ್ತ್ ಎಡ್ಡೆ ಉಂದು. ವೀಕ್ನೆಸ್ಗ್ಲ ಪೂರ ಎಡ್ಡೆ ಉಂದು. ನೆತ್ತೆರ್ ಪೂರ ಇಜ್ಜಂದೆ ಕೈಕಾರ್ ಗುಂಬರ್ನು ಪೂರ ತೂಲೆ, ಟ್ರೈ ಮಲ್ಪುಲೆ. ಓಕೆ, ಇತ್ತೆ ನಮ್ಮ ಉಂದೇನು ಪೊಜೆಂಕ್ ದುಂಚ ಮಲ್ಪೊಡವೆ. ಏತ್ ತೀರುನು ಆತು ಪೊಜೆಂಕೊಡು ಕೈಟ್ ಇಂಚ. ಉಂದೆಟ್ ಒಂಥರ ಬ್ರೌನ್ ಕಲರ್ ಬರ್ಪುಂಡು. ಇಂಚ ಪೊಜೆಂಕ್ನಾಗ ಬ್ರೌನ್ ಕಲರ್ ಬರ್ಪುಂಡು. ಸರಿ ಪೊಜೆಂಕೊಡು ಇಂಚ ಇಂಚ ಕೈಟ್. ಕಷಾಯ ರೆಡಿ ಆಂಡ್ ಪರ್ಕ. ಪೊನ್ನಂಗಲಿ ಸೊಪ್ಪುದ ಕಷಾಯ. ಪನಿ ಪನಿ ಬರ್ಸ ಬರೊಂದುಂಡು. ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತು ನಾ ಮಾತೆರ್ಲ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಏರ್ ಪೂರ ಸಬ್ಸ್ಕ್ರೈಬರ್ ಆತಿಜಾರ್ ಮಾತೆರ್ಲ ಸಬ್ಸ್ಕ್ರೈಬರ್ ಅಲ್ಲಿ. ಓಕೆ, ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ಬಾಯ್ ಬನ್ನಿ, ಬಾಯ್. ಎಂಕಲ್ ನಂದು ಸೀಂಗ್ರಿ ಗಟ್ಟಿ ಪೋ ಮೆಲ್ಲ ಪೋ. ಇಂಗೆ ನಮ ಬನ್ನಗ ಅಲ್ಲ ಬರ್ತೀನಿ ಆಳು ತಿತ್ತು. ಅಕ್ಕ పోయి ನನ ಪೂರ ಇಡೀ ಗುಡ್ಡ ತಿರುಗುದು ಬರ್ಪೇರು ಪೋದು. ಅವಳು ದಾದ ದಾದ ಉಂಡ ಗೊತ್ತುಜ್ಜಿ ಅಲ್ಲ. ಅಡೆ ಪೋಯಿ ಅಡೆ ಎಲ್ಲ ಬಲ್ಲಿ ಕುಂಡು ಅಲ್ಲ ಹುಲ್ಲು. ಬಾ ಬಲೆ ಬೆಳಿ ಅವ್ಳು ಪೋತ ಗುರಿ ತುಳ್ಳೀರು. ತೋಜಿದೇರ ಮಂಚು ಪೋಯೇರು. ಓಕೆ ಓಕೆ, ಸಪೋರ್ಟ್ ಮಲ್ಪುಲೆ. ಬಾಯ್. ಎಲ್ಲದ ಲಾಗಡ್ ತಿಕ್ಕುಗ. ಎಲ್ಲ ನಾಗರ ಪಂಚಮಿ ಎಲ್ಲ.